ಹಾಯ್ ಫ್ರೆಂಡ್ಸ್, ಇನಿ ಅಂಕುಲು ನುಗ್ಗೆ ಸೊಪ್ಪುದ ಪಕೋಡೆ ಎಂಚ ಮಲ್ಪುನ್ ಪಂದು ತೂಕವೇ ಜೋಕುಲು ಮಸ್ತ್ ಇಷ್ಟ ಮಲ್ತು ತಿಂಪ. ಈ ನುಗ್ಗೆ ಸೊಪ್ಪುನು ಸಣ್ಣ ಮೂರೋಡು ಅಂತಲೇ ಮೂರ್ದು ತೋಪವನಿಗಳಿಗೆ ಎಂಚ ಮೂರೋಡು ಪಂದು ತುಲೆ ಈತ್ ಸಣ್ಣ ಮೂರೋಡು ಈತ್ ನಡೆದು ಸಣ್ಣ ಬಡ್ಚಿ ಈತ್ ಸಣ್ಣ ಮೂರಿಂದೆ ಯಾವು ಸೊಪ್ಪುದ ಪಕೋಡ ತುಲೆ ನಾನು ಈತ್ಯನ್ನು ಕಡಲೆ ಹಿಟ್ಟಿಗೆ ತೊಂದೆ ನೀರುಳ್ಳಿ ಬೊಕ್ಕ ಕಾಯರೆ ಬೋಡಾತಿನಂತ ಎಣ್ಣೆ ಬೊಕ್ಕ ಉಪ್ಪು ರುಚಿಗಾತು ಉಪ್ಪು ಬೊಕ್ಕ ನಿಗಲೆಗೆ ಬೋಡಾಂಡ ಒಂತೆ ಮುಂಚಿದ ಪುಡಿಗೆ ತೊನೊಲಿ ಇದು ನಾನೊಂದು ಬಾಜನ್ನಾಗ ಪಾಡ್ದು ಅವನ್ ಪೂರ ಮಿಕ್ಸ್ ಮಲ್ಪೋಡು. ನುಗ್ಗೆ ಸೊಪ್ಪು ಬೊಕ್ಕ ನೀರುಳ್ಳಿ ಬೊಕ್ಕ ಕಡಲೆ ಹಿಟ್ಟು ಬೊಕ್ಕ ರುಚಿಗೆ ಏತು ಬೋಡು ಆತು ಉಪ್ಪು ನಿಗಲೆಗೆ ಬೋಡ ಅಂಡ ನಿಗಲು ಒಂತೆ ಮುಂಚಿದ ಪೊಡಿಲ ಪಾಡೊಲಿ ಯಾನ್ ಪಾಡೊಂದುಲ್ಲೆ ಯಾನ್ 1 ಟೇಬಲ್ ಸ್ಪೂನು ಎಣ್ಣೆ ಪಾಡೊಂದುಲ್ಲೆ ಎಡ್ಡೆ ಪಕೋಡ ಎಡ್ಡೆ ಕ್ರಿಸ್ಪಿ ಆದ್ ಬರ್ಪುಂಡು ಐಕ್ ಕಡಲೆ ಹಿಟ್ಟದ ಅದೋಕು ಏತ್ ನೀರು ಬೋಡು ಆತ ನೀರು ನಿಗುಲು ಕೆತ್ತೊನ್ಲೆ ಪೂರ ನಾನು ಎಡ್ಡೆ ಮತ್ತು ಮಿಕ್ಸ್ ಮಲ್ಪೋಡು ಬೊಕ್ಕ ಐಕೊಂತೆ ನೀರು ಪಾಡಲೆ ಅದೋಕು ಏತ್ ಬೋಡ ಹಾಕೊಂಡು ಅಂಚ ಐಕ್ ಎಡ್ಡೆ ಮಲ್ತು ಒಂತೆ ನೀರು ಪಾಡ್ಲೆ ಬೊಕ್ಕ ನಾನು ಸ್ವಲ್ಪ ಪೂರ ಎಡ್ಡೆ ಮಲ್ತು ಮಿಕ್ಸ್ ಮಲ್ಪೊಲೆ ಕಾಯರೆ ಆತುಂಡು ಇತ್ತೆ ಕೈಟ್ ಈತಿತ್ತು ಮಲ್ಲ ಪಸೊಂದು ಇತ್ತಿತ್ತು ನಡೆದು ಮಲ್ಲ ಬಡ್ಚಿ ಈತಿತ್ತು ಪಸೊಂಡ್ಲೆ ಪಸೊಂದು ಒಂದೊಂದೇ ಎಣ್ಣೆಗೆ ಬಿಡ್ಲೆ ಅಲ್ಲೇ ಎಂಕಲ್ನ ಪಕೋಡ ರೆಡಿ ಆಂಡ್